ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇಲ್ಲಿನಿಗಲೆ ಉರ್ಪೆಲರಿತ ಪುಂಡಿ ಎಂಚ ಮಲ್ಪುನ್ ಬಂದು ತೋಜಾವೆ ಉರ್ಪೆಲರಿತ ಪುಂಡಿ ಮಲ್ಪರೆ ಯಾನ್ ಒಂಜಿ ಅರ್ಧ ಕಿಲ ತಾತ್ ಕಜೆ ಅರಿಗೆ ತೊಂದೆ ಒಂದು ಕಜೆ ಅರಿನ ಇತ್ತೆ ಅರ್ಕಂಚಿಗೆತ್ತದೆ ವಾಶ್ ಮಲ್ತದ ನನೆವರೆಗ್ ದೀಪೆ ನನೆತ್ ದೀಪೆ ಒಂದು ಅರಿನ ಒಂಜಿ 7-8 ಗಂಟೆ ನನೆತ್ತಿ ಓಡು ದಾಗ ಬೇಗ ಸಣ್ಣ ಹಾಪುಂಡು ನೆನ್ ಕಡ್ದ ಕಲ್ಲು ಪಾಡ್ದು ಲಾಯ್ಕ್ ಮಲ್ತು ಸಣ್ಣ ಮಲ್ತು ಕಡೆವೆ ನೀರು ಒಂತೆ ಪಾಡ್ದು ಮಿಕ್ಸಿಡ್ಲ ಕಡೆವರ ಹಾಪುಂಡು ಮಿಕ್ಸಿಡ್ ಒಂತೆ ನೀರ್ ಹಾಪುಂಡು ಕಡೆಯಿನ ಐಕ್ಯಾನ್ ಕಲ್ಲಿಡ್ ಕಡೆ ಒಂದುಲ್ಲೆ ಕಲ್ಲಿಡ್ ಕಡೆಯಿನ ಬೊಕ ರುಚಿಲ ಹಾಪುಂಡು ಒಂದು ಸಣ್ಣ ಒಂದು ಬತ್ತುಂಡು ಒಂದು ಸಣ್ಣ ಒಂದು ಬತ್ತಿನಕ್ಕೆ ರುಚಿಕು ಬೋಡ ಏನಾತಿ ಅನ್ ಉಪ್ಪು ಪಾಡುವೆ ಉಪ್ಪಿನಕ್ಕೆ ಕಲ್ಲು ಕಡೆ ಒಂದಿಪ್ಪ ನಾನೇ ಪಾಂಡ ಪೂರ ಮಿಕ್ಸ್ ಎಡ್ಡೆ ಹಾಪುಂಡು ಇತ್ತೆ ಒಂದು ಬೆಯ್ಯರೆಗೋಸ್ಕರ ಪುಂಡಿ ಬೆಯ್ಯರೆಗೆ ನೀರ್ ಪಾಡೊಂದುಲ್ಲೆ ಅನ್ನಕ್ಕೆ ಒಂಜಿ 2 ಗುಂಡಿ ತಾತ ನೀರ್ ಪಾಡುವೆ ಒಂದೊಂದು ಲಾಯ್ಕ್ ಮಲ್ತು ಸಿಕೆ ಬರಡಿತ್ತೆ ಒಂದು ಕಡೆದಿತ್ತಿನ ಹಿಟ್ಟು ತಾರೈ ಒಂಜಿ ಕೊಂಚ ಅರ್ಧ ಕಪ್ ದಾತ ಬೆಲ್ಲ ಇತ್ತೆ ಅನ್ನೊಂದು ಹಿಟ್ಟಿಡು ಒಂತೆ ಹಿಟ್ಟಿಗೆ ಎತ್ತು ದೀಪೇನು ಫಸ್ಟ್ ಗೆ ಇತ್ತೆ ಪೊಟ್ಟು ಪುಂಡಿ ಪಂಡ ನೆಕ್ ಖಾಲಿ ಉಪ್ಪು ಬೊಕ್ಕ ಅರಿ ಮಾತ್ರ ಪಡ್ದಿನಿ ಇಂಚ ಪುಂಡಿ ಮಲ್ತೋಜಾವೆ ಒಂದು ಪುಂಡಿ ಕೋರ್ದ ಕೈಪುಗು ಮೀನ್ದ ರಸಕ್ಕೂ ಮಸ್ತ್ ಲಾಯ್ಕ್ ಹಾಪುಂಡು ಚೆನ್ನ 4 ಟೈಪ್ ಪುಂಡಿ ಮಲ್ಪುನ ತೋಜಾವೆ ಮತ್ತೆ ಒಂತೆ ಬಂದಾಗ ಎತ್ತು ದೀತೈತೆ ಐಕ್ ಒಂತೆ ತಾರಾಯಿ ಪಾಡ್ದು ನೆನ್ ಮಿಕ್ಸ್ ಮಲ್ಪೆ ಪೂರ ಯಾನು ಒಂದು ಎನ್ನ ಇಲ್ಲಡೆ ಎಂಚ ಪುಂಡಿ ಮಲ್ಪುನು ಆ ತರ ನಿಕಲೆ ತೋಜ ಒಂದುಲ್ಲೆ ನೆಟ್ಟಿ ಕೆಲವರು ಬೇತೆ ಟೈಪ್ ಉಡ್ಲ ಮಲ್ಪೆರು ಅಂಡ ಯಾನ್ ಮಲ್ತಿನೇನೆ ಯಾನ್ ತೋಜವನು ಯಾನ್ ಕಿನ್ನೆಡ್ದಿಂಚ ಎನ್ನ ಇಲ್ಲಡೆ ಎಂಚ ಮಲ್ದೇರು ಆ ಟೈಪ್ ತೋಜ ಏನೊಂದು ಪುಂಡಿ ಒಂದು ತಾರಾಯಿ ಮಿಕ್ಸ್ ಮಲ್ದಿನ ಪುಂಡಿ ಒಂದುಲ ಕೋರಿದ ಕೈಪು ಮೀನ್ದ ರಸ ತೊಟ್ಟು ಎಡ್ಡೆ ಹಾಪುಂಡು ಇತ್ತೆ ಯಾನ್ ತಾರಾಯಿ ನಡುಕು ಸ್ಟಫ್ ಮಲ್ತು ತೋಜಾವೆ ಖಾಲಿ ತಾರಾಯಿ ಒಂದು ಪುಂಡಿಲ ಮಸ್ತ್ ರುಚಿ ಹಾಪುಂಡು ಬೊಕ ಇಂಚ ಕಜಾರಿತ ಪುಂಡಿ ಮಸ್ತ್ ಟೇಸ್ಟ್ ಇದು ಬೊಲ್ದು ಉರ್ಪೆಲ್ಡ ಆತ ಟೇಸ್ಟ್ ಹಾಪುಜಿ ಪುಂಡಿ ಪುರ ಮಲ್ತಿನ ಇತ್ತೆ ಒಂದು ಬೆಲ್ಲ ಬೊಕ ತಾರಾಯಿನ ಒಟ್ಟು ಮಿಕ್ಸ್ ಮಲ್ಪೇನೆ ಏನ್ ಪಾಕದಲ್ಲ ಮಲ್ದಿಜಿ ಚೆನ್ನ ಮಿಕ್ಸ್ ಮಲ್ತಿದ್ ಮಲ್ಪೆ ನೆತ್ತ ಪುಂಡಿ ತೋಜಾವೆ ಬೆಲ್ಲ ತಾರಾಯಿದ ಜೋಕ್ಲೆ ಪೂರ ಜಾಸ್ತಿ ಅದು ಉಂದು ಇಷ್ಟ ಹಾಪುಂಡು ನಿಕುಲ್ಲ ಇಂಚ ಟ್ರೈ ಮಲ್ಪ್ಲೆ ಬೊಕ್ಕ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ನನ್ನೊಂಚಿ ಪುಂಡಿ ಮಲ್ತು ತೋಜಾವೆ ಕೊಂಚ ಕಮೆಂಟ್ ಬೈದಿತ್ತಂಡು ಪುಂಡಿದ ರೆಸಿಪಿ ಪಾಡ್ಲೆ ಬಂದು ಐಕೆ ಒಂದು ಪುಂಡಿ ಮಲ್ದಿ ನೀನಿ ನಂಚನೆ ಪೂರ ಪುಂಡಿಲ ಮಲ್ತಿಗೆ ತೊನ್ನು ಐತೆ ಪೂರ ಪುಂಡಿ ಮಲ್ತಿಗೆ ತೊಂದಿನೇನೆ ಏನಿತ್ತೆ ಬೆಯ್ಯರೆಗ್ ದೀಪೆ ಒಂದು ಪೂರ ಪುಂಡಿ ಬೆಯ್ಯರೆ ದೀಕನಮ್ಮ ಸಿಕೆ ಪೋರೆ ನಡುಟು ಒಂತೆ ಜಾಗ ಬುಡೋಡು ಪೂರ ಪುಂಡಿದಿ ಏನ್ ಬೆಯ್ಯರೆಗೆ ಒಂಚ ಅರ್ಧ ಗಂಟೆ ನಮ್ಮ ಒಂದು ಪುಂಡಿನ ಬೇಯ್ಪಾಗ ಪುಂಡಿ ಬೇಯ್ತದ ರೆಡಿ ಆತಂಡು ಮಸ್ತ್ ಬೆಚ್ಚ ಉಂಡು ಏನೊಂದು ಚಪ್ಪೆ ಎಂಚ ಆತನ್ ಬಂದು ತೋಜಾವೆ ನಿಕಲೆಗ್ ಪುಂಡಿ ಚಪ್ಪೆ ಆತನ್ ಎಂಚ ಆತನ್ ತುಲ್ಲೆ ನಿಕುಲು ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಿನ ಪುಂಡಿ ನಿಕುಲ್ಲ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.